ಪ್ರಸಾದ್ ಸ್ವಾಮಿ ಮಲ್ಪೆ ಸುರು ಮಲ್ಪೆ ಹಸಿರು ಮಲ್ಪಲೆ ಸರಿ. ಏನೋ ವಾಯ್ಸ್ ಕೇಳೊಂದುಂಡತಿ ಕೇಂಡು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಒಟ್ಟು ಸೇರಿಗೆ ನಡಪುನ ಗೇಣದ ಪೊಲಬುದ ಪರಪ್ಪು ಹೆಗ್ಗೆ 171 ಈ ಕಾರ್ಯಕ್ರಮಗೂ ಬತ್ತು ಸೇರ್ದಿನ ಮಾತೆರೆಗಳ ಉಡಲ ದಿಂಜೊಂದು ಎತ್ಕೊಂಡೊಂದುಲ್ಲೆ ಸುರುಕಾದ್ ನಮ್ಮ ನಂಬಿನ ದೈವ ದೇವರೇನೆ ತರೆ ತಗ್ಗಾದ್ ಬೆರಿ ಬಗ್ಗಾದ್ ಕೈ ಮುಗಿದು ಇನಿತ ಲೇಸಿನ ಸುರು ಮಲ್ತೊಂದುಲ್ಲ ಗೇಣದ ಪೊಲಬು ಪರಪ್ಪು ಹೆಗ್ಗೆ 171 ತುಳುನಾಡು ಹರಿಕತೆ ಪಂಪಿನ ವಿಷಯದ ಬಗ್ಗೆ ಗೇಣದ ಪೊಲಬುದ ಕಜ್ಜ ನಡಪೆರೆ ಉಂಡು ಇನಿತ ಈ ಲೇಸದ ಗುರ್ಕಾರ್ಮೆನ್ ವಹಿಸೊನ್ನಾರು ಶ್ರೀ ಅಖಿಲೇಶ್ ಕೆ ರಾವ್ ಪ್ರಾಂಶುಪಾಲರು ಪ್ರಸನ್ನ ಕೈಗಾರಿಕಾ ತರಬೇತಿ ಸಂಸ್ಥೆ ಬೆಳ್ತಂಗಡಿ ಇಂಬೇರ್ ನಂಬೊಟ್ಟಿಗೆ ಉಳ್ಳೇರಿ ಇಂಬೇರೇನೆ ಯಾನೆ ಈ ಕಾರ್ಯಕ್ರಮಗೂ ಉಡಲ ದಿಂಜಿದು ಮೋಕೆಡಿ ಎತ್ಕೊಂಡೊಂದುಲ್ಲೆ ಅಂಚೆನೆ ಧನ್ಯವಾದಗಳು ಸರ್. ಅಂಚೆನೆ ಇನಿತ ಗೇಣದ ಪೊಲಬುನು ನಮಕ್ ಕೊರಿಯರ್ ಇಪ್ಪುನಾರು ಶ್ರೀಮತಿ ಮಂಜುಳಾ ಜಿ ರಾವ್ ಇರಾ ನಮ್ಮೊಟ್ಟಿಗೆ ಉಳ್ಳೇರಿ ಈರೆಲ್ಲ ಯಾನೆ ಈ ಲೇಸಿಗೆ ಅರ್ತಿ ಪಿರ್ತಿಡು ಎತ್ಕೊಂಡೊಂದುಲ್ಲೆ. ನಮಸ್ತೆ ಸರ್. ಇನಿತ ಲೇಸದ ಮಲ್ಲ ಬಿನ್ನೆರಾದ್ ಶ್ರೀಮತಿ ಸುಶೀಲಾ ಜಯಕರ್ ಗುರ್ಕಾರ್ಲು ಜೈ ತುಳುನಾಡು ರಿಜಿಸ್ಟರ್ಡ್ ಒಡಿಪು ಹೆಗ್ಗೆ ಮೆರ್ಲಾ ನಮ್ಮೊಟ್ಟಿಗೆ ಉಳ್ಳೇರಿ ಈರೆಲ್ಲ ಯಾನೆ ಈ ಲೇಸಿಗೆ ಉಡಲ ದಿಂಜಿದು ಎದ್ಕೊಂಡೊಂದುಲ್ಲೆ. ನಮಸ್ತೆ ಸರ್. ಇನಿತ ಈ ಲೇಸದ ಮಾನಾದಿಗೆದ ಬಿನ್ನೆರಾದ್ ಶ್ರೀ ದಿನೇಶ್ ಶೆಟ್ಟಿಗಾರ್ ನಿವೃತ್ತ ಶಿಕ್ಷಕರು ಪರ್ಕಲ ನಮ್ಮೊಟ್ಟಿಗೆ ಉಳ್ಳೇರಿ ಸರಿ ಇರೆಲ್ಲ ಯಾನ ಈ ಪೊರ್ಲುದ ಲೇಸಿಗೆ ಅರ್ತಿ ಪಿರ್ತಿಡು ಎತ್ಕೊಂಡೊಂದುಲ್ಲೆ. ಮಾತೆರೆಗಳ ಸೊಲ್ಮೇಲೆ ನಮ್ಮ ಕಾಲೇಜದ ಪ್ರಾಂಶುಪಾಲರು ನಮ್ಮೊಟ್ಟಿಗೆ ಉಳ್ಳೇರಿ ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಯಾನ ಮೋಕೆಡಿ ಎತ್ಕೊಂಡೊಂದುಲ್ಲೆ. ಅಂಚೆನೆ ಡಾಕ್ಟರ್ ಮಾಧವ್ ಎಂ.ಕೆ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ತುಳು ಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ನಮ್ಮೊಟ್ಟಿಗೆ ಉಳ್ಳೇರಿ ಇರೆಲ್ಲ ಯಾನ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಂಡೊಂದುಲ್ಲೆ. ಇನಿತ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಪ್ರಸಾದ ಅಂಚನ್ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರಿ ನಿಕ್ಲೆಲ್ಲ ಯಾನ ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಎದ್ಕೊಂಡೊಂದುಲ್ಲೆ. ಇನಿತ ಈ ಲೇಸಿಡು ಪಾಲ ಪಡೆಯಿನ ಮಾತೆರೆಲ ಯಾನ ಮೋಕೆಡೆ ಎದ್ಕೊಂಡೊಂದುಲ್ಲೆ. ಇನಿತ ಗೇಣದ ಪೊಲಬುದ ವಿಷಯ ತುಳುನಾಡು ಹರಿಕತೆ ನಮಕ್ ಗೇಣದ ಪೊಲಬುನು ಕೊರಿಯರ್ ಇಪ್ಪುನಾರು ಶ್ರೀಮತಿ ಮಂಜುಳಾ ಜಿ ರಾವ್ ಇರಾ ಆಕಾಶವಾಣಿ ಕಲಾವಿದರು ಇಂಬೆರನ ಒಂಜಿ ಕಿರು ಪರಿಚಯ. ಶ್ರೀಮತಿ ಮಂಜುಳಾ ಇಂಬೆರೆ ಕೇರಳದ ಕಾಸರಗೋಡು ಜಿಲ್ಲೆದ ಉಪ್ಪಲದ ಐಲ ದಿವಂಗತ ಪ್ರಭಾಕರ ಮಯ್ಯ ಬೊಕ್ಕ ಶ್ರೀಮತಿ ಲಲಿತಾ ಮಯ್ಯ ದಂಪತಿಲಿನ ಮಗಲೆ. ತನ್ನ 19ನೇ ವರ್ಷೊಡೆ ಹರಿಕತೆಯ ಕಾರ್ಯಕ್ರಮನು ಶುರು ಮಲ್ತೇರಿ ಖ್ಯಾತ ಹರಿದಾಸ ಕಲಾರತ್ನ ಶಮ್ನ ಅಡಿಗ ಕುಂಬ್ಳೆ ಇಂಬೇರೆನ ಸುರೂತ ಹರಿಕತೆದ ಗುರುಕುಲು ಇಂಬೇರೆ ಹರಿಕತೆದ ಬಗ್ಗೆ ಹೆಚ್ಚಿನ ಶಿಕ್ಷಣ ಪಡೆಯಿರಿ. ಮದಿಮೆ ಆಯಿ ಬೊಕ್ಕ ಪ್ರಸಿದ್ಧ ಹರಿಕಥಾ ವಿದ್ವಾನ್ ದಿವಂಗತ ಶ್ರೀ ಲಕ್ಷ್ಮಣದಾಸ್ ವೇಲನ್ಕರ್ ನೊಟ್ಟಿಗೆ ಹರಿಕತೆ ಕಲ್ಪೆರೆ ಶುರು ಮಲ್ತೇರಿ. ಇಂಚ ಮೂಜಿ ಶ್ರೇಷ್ಠ ಹರಿಕತೆದ ಗುರುಕುಲಿನ ಪಡೆಯಿನ ಭಾಗ್ಯವಂತೀರಿ ಇಂಬೇರಿ. ಮಂಗಳೂರು ಆಕಾಶವಾಣಿದ ಬಿ ಹೈ ಶ್ರೇಣಿದ ಹರಿಕತೆ ಕಲಾವಿದರು ಇಂಬೇರಿ. ಸುಮಾರು 4000 ಜಾಸ್ತಿ ಹರಿಕಥಾ ಕಾರ್ಯಕ್ರಮನು ನಡಪಾದ ಕುರ್ತಿನ ಕೀರ್ತಿ ಇಂಬೇರೆನ. ಇಂಟರ್ನ್ಯಾಷನಲ್ ಆರ್ಟ್ ಅಂಡ್ ಕಲ್ಚರಲ್ ಫೌಂಡೇಶನ್ ಬ್ಯಾಂಗ್ಳೂರ್ ದಕ್ಲೆ ಇಂಬೇರೆನ ಶ್ರೀ ರಾಮಾಯಣ ಕಥಾ ಪನ್ಪಿನ ಹರಿಕತೆನೆ ವೆಬ್ ಸೀರೀಸ್ ಆದ್ ಪ್ರಸಾರ ಮಲ್ತೊಂದುಲ್ಲೆರಿ. ಇಂಡಿಯಾ, ಅಬ್ಬಕ್ಕ ಟಿವಿ, ನಮ್ಮ ಟಿವಿ
ನಮ್ಮ ಕುಡ್ಲ ಇಂಚ ಬೆತೆ ಬೇತೆ ಚಾನೆಲ್ಡ್ ಪ್ರಸಾರ ಆವೊಂದುಂಡು. ಇಂಬೆರು ಒಂಜಿ ಬಹುಮುಖ ಪ್ರತಿಭೆಂದ ಪಂಡಲ ತಪ್ಪಾವಂದು. ಹರಿಕಥೆ ಅತ್ತಂದೆ ಭರತನಾಟ್ಯ, ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ, ಭಜನಾ ತರಬೇತಿ, ಯಕ್ಷಗಾನ, ನಾಟ್ಯ ಬೊಕ್ಕ ಭಾಗವತಿಕೆ ಇಂಚ ಬೆತೆ ಬೇತೆ ಕ್ಷೇತ್ರಡು ತನ್ನ ಚಾತುರ್ಪುನು ತೋಚ್ಪಾದಿರಿ. ಇಂಬೆರೆಗೆ 2000ನೇ ಇಸವಿಡ್ ರಚನಾ ಕಲಾ ಪ್ರಶಸ್ತಿ, 2002 ಉಡುಪಿ ಪಲಿಮಾರು ಸ್ವಾಮೀಜಿ ಶ್ರೀ ರಾಮ ವಿಠಲ ಪಂಪಿನ ಅಂಕಿತ ಪ್ರದಾನ ಮಲ್ತದೇರಿ. 2008 ಅಖಿಲ ಕರ್ನಾಟಕ ಕೀರ್ತನಾ ಕಲಾ ಪರಿಷತ್ ದಕ್ಲು ಕಥಾ ಕೀರ್ತನ ಕೋವಿದೆ ಪಂಪಿನ ಪ್ರಶಸ್ತಿನ ಕುರ್ದು ಗೌರವಿಸದಿರಿ. 2013 ಶ್ರೀಶ ಕೃಪಾ ಶ್ರಮ ಟ್ರಸ್ಟ್ ಚನ್ನರಾಯ ಪಟ್ಟಣದಕ್ಲು ಶ್ರೀ ಶ್ರೀಶ ವಿಠಲಾನುಗ್ರಹ ಪ್ರಶಸ್ತಿ ಕೊಡ್ತೇರಿ. 2013 ಅಖಿಲ ಭಾರತ ಸಾಹಿತ್ಯ ಪರಿಷತ್ ಮಂಗಳೂರು ದಕ್ಲೆ ಸಂಗೀತ ಕಲಾಸಿರಿ ಪ್ರಶಸ್ತಿ ಕುರ್ದು ಗೌರವಿಸದಿಲ್ಲ. ಅಂಚನೆ ಧರ್ಮಸ್ಥಳ ಎಂಬರಿಗೆ ಗೌರವಗೂ ಸ್ವೀಕಾರ ಮಾಡ್ತಿದ್ದೀರಿ. ಇಂಚ ಬೆತೆ ಬೇತೆ ಪ್ರಶಸ್ತಿಲೇನ ಪಡೆಯಿನ ಇಂಬೇರಿ ಬೆತೆ ಬೇತೆ ಕಾರ್ಯಕ್ರಮಡು ತೀರ್ಪುಗಾರರಾದರ ಪಾಲ ಪಡೆಯಿನ ಇಂಬೇರ್ನ ವಿಶೇಷತೆ. ಇನಿತ ನಮ್ಮ ಈ ಕಾರ್ಯಕ್ರಮಡು ನಮಕ್ಕಿನಿ ಗೇನದ ಪೊಲಪುನು ಕುರಿಯರೆ ಇತ್ತನಂಚಿನ ಮಂಜುಳಾ ಜೀರ ಮೇರಿನ ಏನ ಕುಡೋರ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಹೊಂದಿಲ್ಲ ಮೇಡಮ್. ಇನಿತ ಗೇನದ ಪೊಲಪುದ ಎಂಕ್ಲೆಗೆ ಇರು ಕೊರಡೋ ಪಂಡದು ಭಿನ್ನಾಯ್ತ ಮಲ್ತೊಂದಿಲ್ಲ. ಹರಿ ಓಂ. ಏನು ಮುಂದತ್ತ ಕೇಂಡು ಮ್ಯಾಮ್. ಕೇಂಡು ಮ್ಯಾಮ್ ಒಂಜಿ ನಿಮಿಷ. ಸುಶೀಲಾ ಮೇಡಮ್ ಒಂಜಿ ಮೈಕ್ ಆಫ್ ಮಲ್ಪುವರ. ಮೈಕೆ ಓಕೆ ಸ್ಟಾರ್ಟ್ ಮಾಡ್ತೀವಿ ಮೇಡಮ್. ಗುರು ಬ್ರಹ್ಮ ಗುರುಭೀಷ್ಟದಾತಾರಂ ಸರ್ವಾಭೀಷ್ಟ ಫಲಪ್ರದಂ ಪುರಂದರಂ ಗುರುಂ ವಂದೇ ದಾಸಶ್ರೇಷ್ಠಂ ದಯಾನಿಧಿ. ಸುರುಕು ಕುಡ್ಲದ ವಿಶ್ವವಿದ್ಯಾನಿಲಯದ ತುಳು ಪೀಠಗೂ ಸಂಬಂಧಪಟ್ಟಿನ ಮಾತ ಕುರಿಕಾರ್ಲೆಗ್ ಈ ಅವಕಾಶ ಕೊರ್ತಿನೈಕ್ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲ್ನು ಸಂದಾವೊಂದು ಈ ಕಾರ್ಯಕ್ರಮಡು ಪಾಲ್ಪಡೆ ಒಂದು ಪುನಃ ಮಾತೆರೆಗಳ ಎನ್ನ ಸೊಲ್ಮೆಲ್ ಸಂದಾವೊಂದು ಎನ್ನ ಪಾತೆರೆನು ಸುರು ಮಲ್ಪುವೆ. ಅಂಚನೆ ಒಂಜಿ ವಿಷಯ ಸುರುಕೆ ಪಂಪೆ ಪಂಡ ಎನ್ನ ಅಪ್ಪೆ ಭಾಷೆ ಕನ್ನಡ. ಕನ್ನಡ ಇಪ್ಪು ನಂಚಿನ ಹಿಡಿತ ತುಳು ಭಾಷೆ ಎಂಕಿಚ್ಚಿ ಅಂಚಾದ ತಪ್ಪು ಮಿನಿ ಆಂಡ ಮಾಕು ಮಲ್ಪಲೆ ಪಂಡ್ ಸುರುಕೆ ಕೇನೊಂದು ತುಳು ವಕ್ತೆ ಪಾದಗು ಅಡ್ಡ ಬೂರೊಂದು ಆಲೆನ ಮೋಕೆರ ಬಾಲೆಲಾಯಿನ ಹರಿದಾರನ ಸಿರಿ ಚರಣಗು ಸುಗಿತೊಂದು ಈ ಒಂಜಿ ಎಲ್ಲಿಯ ಕಾರ್ಯಗು ಬಿದಾಡುವೆ. ತುಳುನಾಡಡ ಹರಿಕತೆ ಪಂಪೆ ವಿಚಾರ ಸುರು ಮಲ್ಪುನೈಕ ತುಂಬು ಮಾರ್ಗ ಏರ ಈ ಒರಂಬ ರೀತಿದ ಭಕ್ತಿನ ಮಲ್ಪುವೆರ ಅವು ಅಕ್ಲೆನ ಮಲಿನತೆನ ನಾಶ ಮಲ್ತದ ಜನನ ಮರಣ ರೂಪಿ ಸಂಸಾರ ಚಕ್ರನು ಮುರಿಪುನ ಮಾತ್ರ ಅತ್ತ ಒಂದು ಮುಕ್ತಿಲಾ ಕೊರ್ಪುಂಡು. ಈ ಭಕ್ತಿ ಮಾರ್ಗದ ಕುರಿತಾಯಿನ ಶ್ರವಣೋಡು ಜನಕ್ಲೆಗ್ ಸರ್ವಲಾಭಲ ಆಪುಂಡು, ಸರ್ವಲಾಭಲ ಬರ್ಪುಂಡು ಪಂಡದ ಶ್ರೀಮದ್ ಭಾಗವತ ಪನ್ಪುಂಡು. ಧರ್ಮ ಅರ್ಥ ಕಾಮ ಮೋಕ್ಷ ಪನ್ಪಿನ ಪುರುಷಾರ್ಥ ಚತುಷ್ಟಯಡು ಶ್ರೀಹರಿನ ಮೋಕ್ಷದ ಅನುಗ್ರಹ ಬುಡ್ದು ಬೇಟ ಸಾಧನೆ ಜಿ. ಭಗವಂತನ ಕೃಪೆ ಆಯನ ಸೃಷ್ಟಿ ಸರ್ವಶಕ್ತಿ ಸಾರ್ವಭೌಮ ಮಹಿಮೆದ ಜ್ಞಾನಡು ಆ ಜ್ಞಾನಡು ಉದ್ಭವಿಸುವನ ಶುದ್ಧ ಭಕ್ತಿಗೆ ಮಾತ್ರ ಒಂದು ಲಭ್ಯ ಆಪುಂಡು ಪಂಡದ ಹಿರಿಯರು ಪಂಪೇರು. ದೇವರನ ಮಹಿಮೆಲೆನ ಕೇನನ ಮೂಲಕ ಮಾತ್ರ ಚೀವಿಲೆನ ನಿಜ ಭಕ್ತಿ ತೆರೆಪಾವಲೆ ಐಕಾದೆ ದೇವರನ ಭಕ್ತಿ ಮಲ್ಪೊಡು. ಈ ಭಕ್ತಿ ಮಲ್ಪೆರೆ ಈ ಕಲಿಯುಗೊಟ್ಟು
ಒಂಜಿ ಪರಿಣಾಮಕಾರಿ ಸಾಧನ ಉಂಡು ಪಂಡ ಅವು ಹರಿಕತೆ ಅವು ಭಜನೆ ಪಂಡ ಕೀರ್ತನಾ ಭಕ್ತಿಯಿಂದ ಈ ಒರ್ಂಬ ವಿಧವಾಯಿನ ನವವಿಧ ಭಕ್ತಿಡ್ ರಡ್ಡನೇ ಸ್ಥಾನ ಪಡೆಯೊಂದಿನ ಕೀರ್ತನೆ ಪಂಪುನ ಇಂಚಿನ ಆ ಭಕ್ತಿನ ಆ ಕೀರ್ತನಾ ಭಕ್ತಿನ ಮಲ್ತದ ದೇವರನ ನಮ್ಮ ಸಾಧನೆ ಮಲ್ಪೊಲಿ ఆయన ತೂಲಿ ಈ ಕೀರ್ತನಾ ಭಕ್ತಿ ಇಂದಕ್ಕೊಂಜಿ ಭಕ್ತಿದ ರೂಪ ಕುರಿತು ಮಸ್ತ್ ಸಾಧಂತೇರು ದೇವರನ ಭಕ್ತಿ ಮಲ್ತದೇರು ಕಂಡು ಕನತೇರು ಪುರಾಣಲೆಡ್ ಈ ಕೀರ್ತನದ ಪ್ರವರ್ತಕರು ಏರು ఆయన ಪ್ರಚಾರ ಮಲ್ತಿನ ಏರು ಪಂಡದ ನಾಲ್ಕರ బ్రహ్మర్షులు పోయిన పండెర ఆయన జనకులను నటు ప్రచార ದೇವರ್ಷಿಲು ಒಂದು ಪನಪೇರು ఆయన రావర ನಮ್ಮ ನಾರದರೇನು ದೇವರ್ಷಿ ನಾರದರೆಂದು ಪನ್ಪ ದೇವರ್ಷಿ ಲೆಪ್ಪ ನಾರ ಪಂಡ ಜ್ಞಾನ ಅಥವಾ ತತ್ವ ದಾ ಪಂಡ ಕೊರ್ಪಿನಾರು ಜ್ಞಾನನ ತತ್ವನು ಸಮಾಜದ ಏರು ಕೊರ್ಪೆರ ಆರು ನಾರದರು ಪಂಡದ ಪುದರ್ ಪಡೆಯಂಡಿರು ಭಗವತ್ ಸಾಕ್ಷಾತ್ಕಾರಗೂ ಮಲ್ಲ ಸಾಧನೆ ಆಯಿನ ಈ ಕೀರ್ತನ ಭಕ್ತಿಯೇ ಕಾಲಾಂತರಡು ಕೀರ್ತನೆ ಅಥವಾ ಹರಿಕತೆ ಆದ ಪರಿವರ್ತನೆ ಆಂಡ್ ಅಂಚ ನಾರದ ಮಹರ್ಷಿಲು ಹರಿಕಥಾ ಕೀರ್ತನೆದ ಸುರುತ ಪ್ರವರ್ತಕರು ಆಯ್ನ ಇಡ್ತಾವರ ಇನಿ ಓಲೋಲ ಹರಿಕತೆ ಆಪುಂಡ ಆ ಹರಿಕತೆ ಮಲ್ಪುನ ಜಾಗಿನ ನಾರದ ಪೀಠ ಅಂತ ಪನ್ಪೇರು ಅವು ಒಂಜಿ ನಂಬಿಕೆ ಶಾಸ್ತ್ರಲನ ಆಧ್ಯಾತ್ಮಿಕ ವ್ಯಾಖ್ಯಾನಕಾರ ಆಯ್ನ ಓರಿ ಪ್ರವಚನ ಪಂಡಿತರು ಶಾಸ್ತ್ರನ ಬಗ್ಗೆ ಮಲ್ಪುನ ಪ್ರವಚನನೇ ಹರಿಕತೆ ಪಂಡದ ಆಪುಂಡು ಹಿಂದೆಕ್ಕಾದ ಧಾರ್ಮಿಕ ಕಥೆತ ಒಟ್ಟುಗು ಕಾವ್ಯ ಸಂಗೀತ ನಾಟಕ ನಲಿಕೆ ಉಪಕಥೆ ತತ್ವಶಾಸ್ತ್ರನ ಸೇರಾದ ಒಂಜಿ ಸಮಗ್ರವಾಯಿನ ಪ್ರವಚನ ಮಲ್ತಂಡ ಅವು ಹರಿಕತೆಯಿಂದ ಆಪುಂಡು ಅಂಚಾಂಡ ಇತ್ತೆ ಹರಿಕತೆ ಎಂಚ ಬತ್ತುಂಡ ಏ ಪದ್ಯ ಶ್ಲೋಕ ಪನೊಂದು ಮಸ್ತ್ ವಿಚಾರನು ನಮ್ಮ ಸೇರ್ಸಾದ ಒಂಜಿ ಕಥೆ ಅರ್ಥ ಆಪಿ ಲೆಕ್ಕ ಜನಕ್ಲ ಮನಸ್ಸಿಗೆ ನಾಟನ್ ಲೆಕ್ಕ ಎಂಕ್ಲೈನ ಪನ್ಪ ಒಟ್ಟುಗು ಕೈಟ್ ಚಿಟಿಕೆನ ಪತ್ತದ ತಾಳ ಪಾಡೊಂದು ತಂಬೂರೆ ಮೃದಂಗ ತಬಲ ಹಾರ್ಮೋನಿಯಂ ಇಂಚ ಬೇತೆ ಬೇತೆ ವಾದ್ಯದ ಸಹಕಾರಡು ಒಂಜಿ ಕಥೆತ ನಿರೂಪಣೆನ ಉಪಕಥಾ ವಸ್ತುನೊಟ್ಟುಗು ಮುಖ್ಯ ಕಥೆತ ಬೇತೆ ಬೇತೆ ಅಂಶಲೆಗ್ ಒತ್ತು ಕೊರ್ಪಿನ ನಿಟ್ಟಿಡ್ ಉಪಯೋಗ ಮಲ್ದದ್ ಹರಿಕತೆನ ಮಲ್ಪ ದೇವರ್ಷಿ ನಾರದರೆಡ್ದು ಶುರು ಆತಿನಂದು ಅನ್ಕೊಂಡೆ ಈ ಶುರು ಆತಿನ ಈ ಹರಿಕಥಾ ಕೀರ್ತನೆ ತುಂಬು ಶ್ರೀರಾಮ ದೇವರನ ಜೋಕುಲು ಲವಕುಶೇರ ಬೊಕ್ಕ ಮಹಾಭಕ್ತೆ ಆಗಿನ ಆಂಜನೇಯ ದೇವರೆಡ್ದು ಮಸ್ತ್ ಉಚ್ಚರಾಯ ಸ್ಥಿತಿಗೆ ಕೊಂಡು ಇಂಚ ಬುಲೆದು ಬತ್ತಿನ ಈ ಹರಿಕಥಾ ಸಂಪ್ರದಾಯ ಪನ್ಪಿನವು ದೇವರನ ಆರಾಧನೆಗ ಇತ್ತಿನ ಮಾತಾ ಅಡೆ ತಡೆಲೆನು ಜನಸಾಮಾನ್ಯರಡ್ದು ದೂರ ಮಲ್ಪಡು ಪಂಡದ್ ಪರಮಾರ್ಥ ಬೊಕ್ಕ ಪ್ರೀತಿ ಜೀವನದ ಮುಖ್ಯ ಅಂಗ ಪಂಡದ್ ಇನಿತ ಈ ಸಮಾಜ ಮರೆತೊಂದು ಉಪ್ಪುನ
ಅರ್ಥ ಕಾಮಲೆ ಮುಖ್ಯ ಅದುಪ್ಪು ನಲ್ಪ ಭಕ್ತಿ ಸಾಹಿತ್ಯನೆ ಸಾತ್ವಿಕ ಜೀವೆರ್ನ ಸರಳ ಪೊಕ್ಕ ಸುಲಭ ವಿಧಾನ ಪಂಡದ ಕಲಿಯುಗಡ್ ನಾರದರೇ ಪಿರ ಪುರಂದರದಾಸರಾದ ಅವತಾರ ಪಡೆದು ಕರ್ನಾಟಕಡು ಈ ಹರಿಕಥಾ ಕೀರ್ತನ ಸಂಪ್ರದಾಯನು ಪುನಃ ಪ್ರತಿಷ್ಠೆ ಮಲ್ತರ ಇಂಚ ನಾರದರೆಡ್ದು ಬತ್ತಿನ ಈ ಒಂಜಿ ಕಥಾ ಕೀರ್ತನೆ ದುಂಬುಗು ನವ ಅವರ ಧರ್ಮಶಾಸ್ತ್ರ ಬೊಕ್ಕ ಸಾಧನಾ ಸಂಪತ್ತುಲೇನ ಪ್ರಚಾರ ಮಲ್ಪೆರೆ ಒಂಜಿ ಸಾಧನ ಆದ ಕರ್ನಾಟಕಡು ಈ ಹರಿಕತೆನ ಉಪಯೋಗ ಮಲ್ತೆರ್ ಪಂಡಿತರೆಡ್ದು ಗ್ರಾಮೀಣ ಪರಿಸರದ ಜನಚ್ಚೆನ ಮುಟ್ಟ ಒಂದು ಸಾರ್ವತ್ರಿಕವಾದ ಗುಲೇಂಡ್ ಜೀವನಡು ತೊಂದರೆಡ್ ಉಪ್ಪುನ ಮನಸ್ಸಿಗೆ ಸಮಾಧಾನ ಬೊಕ್ಕ ಮನರಂಜನೆಲ ಇಂದೆತ್ತ ಉದ್ದೇಶ ಆದು ಬತ್ತಂಡ್ ಕರ್ನಾಟಕಡು ಕಥಾ ಕೀರ್ತನೆ ಪ್ರಾಕಾರಡು ಧಾರ್ಮಿಕ ವಿಷಯ ಪಂಪಿನ ಶೈಲಿಗ್ ಹರಿಕತೆ ಎಂದು ಲೆತ್ತೆರು ಕರ್ನಾಟಕಡು ಕಥಾ ಕೀರ್ತನೆ ಪ್ರಾಕಾರಡು ಧಾರ್ಮಿಕ ವಿಚಾರ ಪಂಡ ಭಾಗವತದ ವಿಚಾರ ಆದುಪ್ಪು ರಾಮಾಯಣದ ವಿಚಾರ ಆದುಪ್ಪು ಎಂಕ್ಲೆನ ಶಾಸ್ತ್ರ ಪುರಾಣವು ಮಾತ ದೇವರನ ಕತೆಕ್ಲ ಉಂಡು ದೆನ್ ಮಾತ ಮಲ್ಪುನೇಕ್ ಹರಿಕತೆ ಪಂಡದು ಪಂತೇರ್ ಅವೇ ರೀತಿಡ್ ಸಂತ ಮಹಾತ್ಮರ ಜೀವನದ ನಿಜವಾಯಿನ ಘಟನೆಗಳು ರಾಷ್ಟ್ರಭಕ್ತಿ ಅಂಚನೆ ನಮ್ಮ ಹಿಂದೂ ಸಂಸ್ಕೃತಿದ ಮಸ್ತ್ ಮೌಲ್ಯಲೇನ ಜಾಗೃತ ಮಲ್ಪುನ ಕಥೆಕ್ ಐನ ಕಥೆಯಾದು ಕಥಾ ಕೀರ್ತನ ಶೈಲಿಡ ಪಂಪುನೈಕ್ ಕಥಾ ಕೀರ್ತನ ಪಂಡದ ಲೆತ್ತೆರ್ ಏರೆ ಕೀರ್ತನೆ ಮಲ್ಪುವೆರ ಅಕ್ಲೆನ ಹರಿದಾಸರು ಪಂಡದ ಲೆತ್ವೆರ್ ದುಂಬು ಮಾತ ಇಡೀ ರಾತ್ರಿ ಹರಿಕಥಾ ಕಾಲಕ್ಷೇಪ ಮಲ್ತೊಂದಿತ್ತೇರ್ ಇತ್ತೆ ಕೀರ್ತನೆದ ಅವಧಿ ರಡ್ಡಿಡ್ದು 2:30 ಗಂಟೆ ಆತು ಮುಟ್ಟ ಬತ್ತದು ಎತ್ತುಂಡು ಕೇವಲ ಕರ್ನಾಟಕದ